ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತೆರೆಗ್ಲ ನಮಸ್ಕಾರ. ಇನಿ ಮನ್ಪುಗೊಂಜಿ ಚೆನ್ನ ಮಸಾಲ. ನೆಕ್ ಒಂಜಿ 1/4 kg ಚೆನ್ನ, ಒಂತೆ ಕಸ್ತೂರಿ ಮೇಥಿ, ಒಂಜೆರಡು ಸ್ಪೂನು ಚೆನ್ನ ಮಸಾಲ, 1 ಸ್ಪೂನ್ ದಾತು ಗರಂ ಮಸಾಲ, 2 ಸ್ಪೂನು ಕಾರ್ನ್ಫ್ಲವರ್ ಅವು ನೀರು ಕಲ್ತದಿ ಓಡು ಅಂತ ಬಿಡ್ತು, ಒಂತೆ ಗ್ರೀನ್ ಚಿಲ್ಲಿ ಸಾಸ್ ಒಂಜಿ ಸ್ಪೂನ್ ದಾತು, ಸೋಯಾ ಸಾಸ್ 1 ಸ್ಪೂನು, 3 ಟೊಮೆಟೊ, ಶುಂಠಿ ಬೆಳ್ಳುಳ್ಳಿ ಗುದ್ದದು ಪಾಡ್ನ ಕಲ್ಲಡು, 3 ನೀರುಳ್ಳಿ, ಒರ್ಮ ಕಾಯಿ ಮಿಂಚಿ, ಒಂತೆ ಕರಿಬೇವು. ಇತ್ತೆ ಮನ್ಪುನ ವಿಧಾನ: ಕುಕ್ಕರ್ಗೆ ಈ ಚೆನ್ನ ಪಾಡ್ಗ ಪೂರ ಚೆನ್ನ ಕಾಬೂಲ್ ಕಡಲೆ ಐಕೊಂದು ಚೆನ್ನ ಅಂದು ಒಂತೆ ಐತೆ ನೀರು ಪಾಡ್ದು ಬೇಯದಿಕ್ಕ 1 ಸ್ಪೂನು ಉಪ್ಪು ಪಾಡ್ಗ ರುಚಿಗೆ ತಕ್ಕಾತು. ಇತ್ತೆ ಮುಚ್ಚಳ ಮುಚ್ಚಿದ್ದು ಬೇಯದಿಕ್ಕ. ಇತ್ತಂಜಿ 10 ವಿಷಲ್ ಬೇಯದಿಕ್ಕ ಅಪ್ಪಣ್ಣ ಎಂದು ಒಂಚೂರು ಲೇಟ್ ಈ ವಿಷಲ್ ಹಾಪುಂಡು ಇಜನ ಒಂಜಿ 6-7 ವಿಷಲ್ ಉಂಡು 10 ವಿಷಲ್ ದಿಕ್ಕ ಬೇಯರೆ. ಇತ್ತೆ ಒಂಜಿ ತೋಪು ದಿಕ್ಕ ಒಗ್ಗರ್ನೆಗ್ ಒಂದು ಎಣ್ಣೆ ಪಾಡ್ಗ, ಇತ್ತೆ ಕರಿಬೇವು ಪಾಡ್ಗ, ಕರಿಬೇವು ಪಾಡಿಕ ಮಿಕ್ಸ್ ಆಗ್ತದೆ. ಇತ್ತೆ ನೀರುಳ್ಳಿ ಪಾಡ್ಗ, ಇತ್ತೆ ಸೋಪ್ ಮಿಕ್ಸ್ ಮನ್ಪುಗ, ಇತ್ತೆ ಕಾಯಿ ಮಿಂಚಿ ಪಾಡ್ಗ, ಮಿಕ್ಸ್ ಪಾಡ್ದು ಅಂತ ಸರಿ ಮಿಕ್ಸ್ ಮಾಡ್ತೀವಿ. ಇತ್ತೆ ಟೊಮೆಟೊಲ ಪಾಡ್ಗ, ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ಗ, ಇತ್ತೆ ಸರಿ ಮಿಕ್ಸ್ ಉಂಟುವ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದು ಅಜ್ಜಿ ವಾಸನೆ ಪಾಡಾಯ್ತಾ ಸರಿ ಮಿಕ್ಸ್ ಮಾಡಬೇಕು. ಮತ್ತೆ ಕಜ್ಜಿ ವಾಸನೆ ಪೋನ್ ಬರ್ತದೆ ಆಯ್ತಾ. ಐತೆ ಕಜ್ಜಿ ವಾಸನೆ ಪೋನ್ ಬರ್ತದೆ ಆಯ್ತಾ. ನಾನೈತೆ ಕಡ್ಲೆಂಗ್ ಪಾಡ್ದೆ ಮತ್ತೆ ಬೇಯ್ತಂತ ಮತ್ತೆ ಬೇಯ್ತಂತ ಇಂಥ ಬೇಯ್ತಾರೆ ಬೇಯ್ತದೆ ಮತ್ತೆ ಬೇಯೋದು ಮತ್ತೆ ಹ್ಯಾಡ್ ಮಾಡ್ತೀವಿ ಕಡಲೆ ಮತ್ತೆ ಚೆನ್ನ ಮಸಾಲ ಪಾಡ್ಬೇಕು ಮಿಕ್ಸ್ ಮಾಡ್ತೀವಿ. ಗರಂ ಮಸಾಲ ಪಾಡಬೇಕು, ಸರಿ ಮಿಕ್ಸ್ ಮಾಡ್ತುಗ. ಇತ್ತೆ ಕಾರ್ನ್ಫ್ಲವರ್ ಕಲಸಿದ ಪಾಡ್ಗ ನೆಲ್ಲ ಮಿಕ್ಸ್ ಮಾಡ್ತುಗ. ಇತ್ತೆ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಎಕಡೆ ಪಾಡ್ದೆ ಇತ್ತಂತೆ ಒಂದೇ ತೂದು ಪಾಡ್ನಾಡು ಸರಿ ಮಿಕ್ಸ್ ಮಾಡ್ತುಗ ಪಾಡ್ದೆ. ದಪ್ಪ ಗ್ರೇವಿದೆಲ್ಲ ಕರ್ಕೊಂಡು ಚೆನ್ನ ಶೋಕಮ್ಗೆ 1 ಸ್ಪೂನ್ ದಾತು 2 ಸ್ಪೂನ್ ಸೋಯಾ ಸಾಸ್ ಮಿಕ್ಸ್ ಮಾಡ್ತೀವಿ. ಇತ್ತೆ ಗ್ರೀನ್ ಚಿಲ್ಲಿ ಸಾಸ್ ಒಂತೆ ಒಂದು ಪೂರ ಪಾಂಡ ಟೇಸ್ಟ್ ಬರ್ತದೆ. ಒಂತೆ ಬೇತನ ಟೇಸ್ಟ್ ಬರ್ತದೆ, ಫಾಸ್ಟ್ ಫುಡ್ ಟೇಸ್ಟ್ ಒಂದು ಎಷ್ಟು ಬೋಡ್ತಿನ ಪಾಡಲಿ ಇಜ್ಜನ ಸ್ಕಿಪ್ ಮಾಡ್ಕೊಳ್ಳಿ. ಸಾಸ್ ಪೂರ ಬೋಡ್ತನ ಪಾಡಲಿ ಸೋಯಾ ಸಾಸ್ಲ ಬೊಕ್ಕ ಗ್ರೀನ್ ಚಿಲ್ಲಿ ಸಾಸ್ಲ ಇಜ್ಜಿನ ಸ್ಕಿಪ್ ಮಾಡ್ಕೊಳ್ಳಿ. ಅವು ಪಾಂಡ ಟೇಸ್ಟ್ ಬರ್ಕೊಂಡು ನನತ್ತೆ ಲಾಸ್ಟ್ ಕೊದ್ದಿಂಡು ಲಾಸ್ಟ್ಗೆ ನಮ್ಮ ಕಸ್ತೂರಿ ಮೇಥಿ ಪಾಡ್ಗ ನೆಡ್ಡೆ ಪಾಂಡ ಸ್ಮೆಲ್ಲ ತಂಪು ಬಕೊಂಡು ಪಾಡ್ಲ ಮೆತ್ತೆದಂದು ಪುಡಿ ಮೆತ್ತೆ ಪುಡಿನೂ ನುಂಗಾಕು ಮೆತ್ತೆ ಸೊಪ್ಪು ಅದೇ ಮತ್ತೆ ರೆಡಿ ಆಂಡು ಒಂದು ಗ್ಯಾಸ್ ಆಫ್ ಮಾಡ್ತದ ಮುಚ್ಚಳ ಮುಚ್ಚಿಗ.
ತುಲೆ ಫ್ರೆಂಡ್ಸ್ ಚೆನ್ನ ರೆಡಿ ಆಯ್ತುಂಡು ಚೆನ್ನ ಮಸ್ತ್ ಟೇಸ್ಟ್ ಅದು ಬರ್ಕೊಂಡು ಚಪಾತಿಗೆ ಪರೋಟಾಗೆ ಅದಕ್ಕಿಂತ ರೆಡ್ ಆ್ಯಪಲ್ ಬೊಕ್ಕ ವೈಟ್ ರೈಸ್ ಮಸ್ತ್ ಟೇಸ್ಟಿ ಅದು ಉಪ್ಪುಂಡು ಓಕೆ ಮಸ್ತ್ ನಿಕುಲು ಟ್ರೈ ಮನ್ಪ್ಲೆ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನಂಜಿ ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.